ಹಾಯ್ ನಮಸ್ತೆ. ಇದು ನಮ್ಮ ಬ್ಯಾಂಗ್ಳೂರು ಮುಲ್ಪ ಆಟೊಂಜಿ ದಿನ ಅದೊಂಜಿ ಪ್ರೋಗ್ರಾಮ್ ಆವೊಂದುಂಡು ಅದೇ ಪೋಕಂದೆಂಕುಲು ಪೋಯ ಅಂಡ್ ಅಲ್ಪ ರಶ್ ತೂತು ಬೊಕ್ಕ ಆಟಿಡೊಂಜಿ ದಿನ ಪೋತು ಎಂಕಲ್ಲ ಮಾಲ್ಡೊಂಜಿ ದಿನ ಅಂಟು ಅಂಚ ಐದೊಂಜಿ ಕಿನ್ನಿ ಕಿನ್ನಿ ಕ್ಲಿಪ್ಪಿಂಗ್ಸನ್ನೇ ಅನಿಕಲೊಟ್ಟಿಗೆ ಶೇರ್ ಮಂತಂದಿಲ್ಲ. ಅವಳೆಲ್ಲ ಒಂದು ರೀತಿ ಇರುತ್ತೆ ಕಟಾರ ಒಂದು ಎಲ್ಲ ತಂದಿಲ್ಲ ಕಪ್ಪಳ పోటీవి పోలే చాచా అలా చిక్క బాగుచ్చి ఎంత ధైర్యం అయితే ಅಲೆ ಅಲೆ ಕೈ ಮುಗ್ಗಿನಿ ಜೋ ಅವು ಜೋ ಜತ್ತು ಜೋಜಾ ಕೈ ಮುಗ್ಗಿನಟ್ಟು ಉಂಡ್ಯವು ಇಂಕುಲು ಆಟಿಡೊಂಜಿ ದಿನಟ್ ನಮ್ಮ ಕುಡ್ಲದ ವೆರೈಟಿ ಫುಡ್ ತಿನ್ನೊಲಿಂದು ಪೋಯ್ನಿ ಅಲ್ಪ ಕಂಡಪಟ್ಟ ರಶ್ ಇತ್ತಿನ ಕಾರ್ ಪಾಡ್ರೆ ಜಾಗ ಇಜ್ಜಾಂಡ್ ಅಂಚ ಬೊಕ ಬಾಲಪತೊಂದು ಬಂಗಾಪುರ ಒಂದು ಐತ ಕೈತಳ್ಡೆ ಮಾಲ್ ಇತ್ತನ ಅಂಚ ಅಲ್ಪ ಬೊಕ ವನಸ್ಗೆ ಬತ್ತ ಬತ್ತೀನಿ ಆಟಿಡೊಂಜಿ ದಿನ ಈಗಲೆಲ್ಲರದೊಂಜಿ ಅರ್ಧ ಗಂಟೆದ ಡಿಸ್ಟೆನ್ಸ್ ಇತ್ತು ಆಟಿಡೊಂಜಿ ಪ್ರೋಗ್ರಾಮ್ಗೆ ಅಣ್ಣಾಡಿ ಪೋದು ಆ ರಶ್ ತೂತೆ ಪಿರ ಬತ್ತ ಎಂತು ಸಂಡೇ ಮಾಲ್ ಡಾಂಡೆ ಎಂಕಲ್ಲ ಫುಲ್ ಟೈಮ್ ಸ್ಪೆಂಡ್ ಮಂತ ಬೊಕ ಮುಲ್ಪರ್ದು ಪಯ್ಯಾನಾಗ ಇಂಕ್ಲೊಂಜಿ ಇಲ್ಲರ್ದು ಸುಮಾರು ಒಂಜಿ ಗಂಟೆ ಡಿಸ್ಟೆನ್ಸ್ಡ್ ಒಂಜಿ ಪ್ಲೇಸ್ಗೆ ಪೋಂದುಲ್ಲ ಅಲ್ಪ ಡಿಫ್ರೆಂಟ್ ವೆರೈಟಿ ಆದ ದೋಸೆ ತಿಕ್ಕೊಂಡು ದಾದ ಪಂಡ ಮಸಾಲೆ ದೋಸೆ, ಗೀ ದೋಸೆ, ಬೆಣ್ಣೆ ದೋಸೆ, ನೀರು ದೋಸೆ ಪೂರಕ್ಕೆ ಅಂತರತ್ತೆ. ನಮ್ಮ ಇನ್ನಿ ಐಸ್ ಕ್ರೀಮ್ ದೋಸೆ ತಿಂದರೆ ಹೋದಲ್ಲ. ಮೇಡಮ್ ಒಂದು 5 ನಿಮಿಷ ಇಲ್ಲ ಆಗ್ಲಾ ಬುಲೆಟ್ ಐಸ್ ಕ್ರೀಮ್ ಬೋಂಡ ಮಂಜು ದೋಸೆ ನೆಕ್ಸ್ಟ್ ಕೋಲ್ಡ್ ಬೋಂಡ ಬೋಂಡ ಎಸ್ಕೊಂಡ ಈಗ ಒಂದಿಷ್ಟು ತಿಂಡ రెండు ನೆಕ್ಸ್ಟ್ రెండు ಕೋಲ್ಡ್ ಬೋಂಡ ಕೋಲ್ಡ್ ಮಸಾಲಾ ಅಲ್ಲಿಗೆ ವಿಡಿಯೋ ಇಟ್ಟಲ್ಲ ವ್ಲಾಗ್ hello bolta na फ्लेवर है या टेस्ट है अलग-अलग ये कॉफी वाले आइसक्रीम ये बुलेट छोटा वाला बुलेट ये चॉकलेट फ्लेवर है अलग-अलग टेस्ट है हाँ ಹೇಳಿದ್ದಾರೆ ಒಂದು ನಿಮಿಷ ಅಲ್ಲ ಐಸ್ ಕ್ರೀಮ್ ದೋಸೆ ಓಡ್ತಾ ಇದೆ ಇಲ್ಲೇ ನಮ್ಮ ಐಸ್ ಕ್ರೀಮ್ ದೋಸೆ ರೆಡಿ ಮಸ್ತ್ ಡಿಫ್ರೆಂಟ್ ಅದಿತ್ತಂಡು ಈ ರೀತಿ ಫಲ ತಿಂದಿಜ್ಜಂಡು ದೋಸೆ ನಾರ್ಮಲ್ ಚಟ್ನಿ ಸಾಂಬಾರು ಅಂಚ ಪೂರ ತಿಂತನು ಅಂಚ ಫಸ್ಟ್ ಟೈಮ್ ಹೆಚ್ಚಂಡು ಪಲ್ಲೆ instead of chutney the बदल फूल है आइसक्रीम वनीला चॉकलेट स्ट्रॉबेरी
ಅವಿನಿಕ್ಕಳು ಖಾರ ಚಟ್ನಿಯ ಮತ್ತು ಒಂದು ಖಾರದ ಚಟ್ನಿಯ ನಾರ್ಮಲ್ ಚಟ್ನಿ ತಿನ್ನದ ಚಟ್ನಿ ಎಣ್ಣೆಗೆ ಸೊ ದೋಸೆ ತಗೊಂಡು ವೆನಿಲಾ ಐಸ್ ಕ್ರೀಮ್ ಮುಟ್ಟಾಗ ನೆಕ್ಸ್ಟ್ ಎಂಕುಲು ಇಡ್ಲಿ ಐಸ್ ಕ್ರೀಮ್ ಪಂಡ ಎಂಚೊಪ್ಪುನೊಂದು ಟೇಸ್ಟ್ ಮನ್ಪುಗಂತ ಇಡ್ಲಿ ಐಸ್ ಕ್ರೀಮ್ ಪನೊಂದಿತ್ತ ಸೊ ಐನಾಕುಲು ರೆಡಿ ಮಲ್ತೊಂದುಲ್ಲೆರ್ ಬಡ್ಸಲ ಎತ್ತಿಂಡ್ರೆ ಅಂಚ ಜನಲ ಬರೋಂದು ಎತ್ತಿರು ಮಾತ್ರ ಎಂಕುಲು ತಿನ್ನಟ ಸುಮಾರು 47 ವರ್ಷದ ಇಂಚಿಲ ಅವು ಅಂಗಡಿಯ ಉಂಡು ಅಲ್ಪ ಪಂಡಕಲ ಬೊಪ್ಪಮ್ಮ ಮಾಡ್ತಿಂಚಿ ಜನರೇಷನ್ ಬೈ ಈ ಶಾಪುನು ಅಕುಲು ನಡುಪೊಂದುಲ್ಲೆರ್ ಅಂಚ ಮಸ್ತ್ ಡಿಫ್ರೆಂಟ್ ಉಂಡು ಫುಡ್ ಪೂರ ಎಂಕುಲು ಒಂಜಿ 2-3 ಬಗೆ ಟೇಸ್ಟ್ಗೋಸ್ಕರ ಅಂತ ತಿಂತ ಐನ್ ಬುಡ್ನ ಬೇತೆಲ್ಲ ಸುಮಾರು ಬಗೆತ ಐಟಮ್ಸ್ ಸ್ವಲ್ಪ ಉಂಡು ನೆತ್ತ ಬದರ್ ಅಮರ್ನಾಥ್ ಚಾಟ್ಸ್ ಅಂದು ಬ್ಯಾಂಗ್ಳೂರು ಉಪ್ಪುನು ಬ್ಯಾಂಗ್ಳೂರ್ಗು ಬತ್ತರಡ ಒಂಜಿ ಡಿಫ್ರೆಂಟ್ ಆದ ಸ್ಟ್ರೀಟ್ ಫುಡ್ಡನ್ನು ಐಸ್ ಕ್ರೀಮ್ ದೋಸೆ ಇಜ್ಜಿನ ಇಡ್ಲಿ ದೋಸೆ ಬೋಂಡ ಐಸ್ ಕ್ರೀಮು ಒಂಚಿನಲ್ಲ ನಮಕ್ ಟೇಸ್ಟ್ ಮನ್ಪುಡಿತ್ತಂಡ ಇಡೆಗ್ ಬತ್ತಂಡ ಒಂಜಿ ಡಿಫ್ರೆಂಟ್ ಆದ ಟೇಸ್ಟ್ ಮನ್ಪೊಲಿ ಫುಡ್ಡನ್ನು ಆಂಡ ನಮ ಓಲೆ ಪೋದು ಒವ್ವೇ ಟೇಸ್ಟ್ದ ಐಸ್ ಕ್ರೀಮ್ ಫುಡ್ ಟೇಸ್ಟ್ ಮಂತನಲ ನಮಕ್ ನಮ್ಮ ಕುಡ್ಲದಕ್ಲೆಗ್ ಇಷ್ಟ ಆಪುನು ಮಾತ್ರ ನಮ್ಮ ಐಡಿಯಲ್ ಐಸ್ ಕ್ರೀಮು ಪಬ್ಬಾಸ್ ಐಡಿಯಲ್ ಪುಟ್ನ ನಮಕ್ ಬೇತೆ ಐಸ್ ಕ್ರೀಮ್ ಉಲ್ಲ ಸರಿ ಕಟ್ಟಿಟ್ಟು ಇಷ್ಟ ಆಪುಜಿ ನಮ್ಮ ಆತ್ ಅವು ಮಸ್ತ್ ಇಷ್ಟ ಮಲ್ಪುವ ಬಂದಿಲ್ಲ ಚಾಕ್ಲೇಟ್ ಕಪ್ ಐಸ್ ಕ್ರೀಮ್ ಫೈನಲಿ ಇಡ್ಲಿ ಐಸ್ ಕ್ರೀಮ್ ರೆಡಿ ಐಟ್ ಮೂಜಿ ಇಡ್ಲಿ ಉಂಡು ಅಂಚಿನ ಒಂಜಿ ಐಸ್ ಕ್ರೀಮ್ ಚಾಕ್ಲೇಟ್ ಐಸ್ ಕ್ರೀಮ್ ಕೊಡ್ತೇರು ಆ ಮೂಜಿ ಇಡ್ಲಿದ ನಡುಟ್ಲ ಐಸ್ ಕ್ರೀಮುಲ ಬೊಕ ಚಾಕ್ಲೇಟ್ ಪೂರ ಪಾಡ್ದು ಸೊ ಒಂಥರ ಡಿಫ್ರೆಂಟ್ ಇತ್ತನು ಫಸ್ಟ್ ಟೈಮ್ ಟೇಸ್ಟ್ ಮನ್ಪುಲ್ನ ಡಿಫ್ರೆಂಟ್ ಆದಿತ್ತನು ಆಂಡ ಇಂಕ್ ಇಡ್ಲಿ ಕಂಪೇರ್ ಮಂತನ ದೋಸೆ ಮಸ್ತ್ ಇಷ್ಟ ಆದಿತ್ತಂಡು ಐಸ್ ಕ್ರೀಮ್ ದೋಸೆ ಜ್ಞಾನ ಚಾಕ್ಲೇಟ್ ತಿಂಡಿ पूरे चॉकलेट ट्विंग ट्विंग ಏನು ಐಸ್ ಕ್ರೀಮ್ ಇತ್ತು ನಾನು ಹೊಸ ಸೊ ಇಡ್ಲಿ ಉಂಡದೆ ಅರ್ಧ ಬೇಯ್ತದೆ ಐಟ ಒಳ್ಳೆ ಐಸ್ ಕ್ರೀಮ್ ಪಾರ್ಟಿ ಕೂಡ ಇದು ಬಂದ ಪಾರ್ಟಿ ಕೂಡ ಅವೆಲ್ಲ ಬೆಚ್ಚ ಮಾಡ್ತೀವಿ ಅದಕ್ಕೆ ಬೆಚ್ಚ ಬೆಚ್ಚ ಹೋಗ್ತೀವಿ ಬೆಚ್ಚ ಐಸ್ ಕ್ರೀಮ್ ಒಂದು ಬೋಂಡ ಐಸ್ ಕ್ರೀಮು ಒಂಜಿ ಪ್ಲೇಟೆಡ್ 4 ಕೊಡ್ತೇರೆ ಒಂಜೆಕ್ 30 ರೂಪಾಯಿದಂಚ ನೆತ್ತ ಮಿಡ್ಲಿಡ್ಲ ಐಸ್ ಕ್ರೀಮ್ ಉಂಡು ನಮಕ್ ಪಾನಿಪುರಿ ತಿನ್ನಂಚ ಆ ಟೈಪ್ ಫೀಲ್ ಆಂಡೆ ಎಂದುಲ ಇಷ್ಟ ನಿಂಗೆ ಒಂದು ಶೋಕಿತ್ತು ಮಸ್ತ್ ಡಿಸ್ಕ್ರಿಪ್ಷನ್ ಅಡ್ರೆಸ್ ಮೆನ್ಷನ್ ಮಂತಪ್ಪ ನಿಕುಲ್ ಬ್ಯಾಂಗ್ಳೂರ್ ಬತ್ತಡ ನಿಕುಲ್ ಅವರ ಈ ಫುಡ್ ಟ್ರೈ ಮಲ್ಪ್ಲೆ.